ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಾಡಲ್ಲ ಯಾನ್ ಮೋಕೆಡ್ ಎತ್ಕೊಳೋದಿಲ್ಲ ಯಾನ್ ನಿಕ್ಲ ವಿಜಯ್ ವಿನೀತ್. ಎಸ್, ಸೊ ಸೂಪರ್ ಆಯನ ಪರ್ಫಾರ್ಮೆನ್ಸ್ ತು ಯರ್ ನಿಖಲು. ಸೊ ಮುಕ್ಲಿಗೆ ಫೈಟ್ ಕೊರ್ರೆ, ಮುಕ್ಲಿಗೆ ಕಾಂಪೀಟ್ ಮಲ್ಬೇರೆ. ನನ್ನ ಸೂಪರ್ ಆಯನ ಟೀಮ್ ರೆಡಿ ಆದ ಕಾತೊಂದುಲ್ಲೇರು. ದಾಟ್ ಈಸ್ ಎವರ್ ಗ್ರೀನ್ ಸಾಕ್ಷಿ. ಸೊ ಮುಕ್ಲ ಕಾಮಿಡಿ ಪಂಚಸ್ ಎವರ್ ಗ್ರೀನ್ ಆದುಪುಂಡು. ಸೊ ಇನ್ನಿದ ಕಾನ್ಸೆಪ್ಟ್ ಆದನ್ಮನ ಬಾರಿ ವಿಶೇಷವಾಯನಂಚಿನ ಕಾನ್ಸೆಪ್ಟ್. ಈ ಡ್ರೈವರ್ ನಕ್ಲ ನಡು ನಡಪುನಂಚಿನ ಒಂಜಿ ಕಾಮಿಡಿ. ಸೊ ಈ ಡ್ರೈವರ್ ನಕ್ಲ ಇಟ್ಲ ಬೇತೆ ಬೇತೆ ಕ್ಯಾಟಗರಿ ಉಪೇರು. ದಾದನ್ಮನ ಕೆಲ ರಿಕ್ಷಾ ಡ್ರೈವರ್ ಉಪೇರು, ಕೆಲವರು ಕಾರ್ ಡ್ರೈವರ್ ಉಪೇರು. ದೇನ್ಲ ಬೇತೆ ಬೇತೆ ಕ್ಯಾಟಗರಿ ಮಲ್ತನ ಕೆಲವರು ಏರ್ಪೋರ್ಟ್ ಡ್ರೈವಿಂಗ್ ಆದುಪೇರು, ಡ್ರೈವರ್ ಆದುಪೇರು. ಅಂಚಿನ ಕೆಲವರು ರೈಲ್ವೆ ಸ್ಟೇಷನ್ ಡ್ರೈವರ್ ಆದುಪೇರು. ಸೊ ಈ ಏರ್ಪೋರ್ಟ್ ಡ್ರೈವರ್ಸ್ ನಕ್ಲ ಪುರ ಒಂಚೂರು ಚಿಲ್ಲಿಂಗ್ ಉಪ್ಪುಂಡು. ದಾದಾನ ಪನ್ನಗ ಸೊ ಎಂಕುಲು ಹೇರ್ ಹಾಸ್ಟೆಸ್ ನಕ್ಲೇನ್ ಕೊನೊಪುನಂಚಿನ ಡ್ರೈವರ್, ಎಂಕುಲು ಪೈಲಟ್ ನಕ್ಲೇನ್ ಕೊನೊಪುನಂಚಿನ ಡ್ರೈವರ್, ಎಂಕುಲು ಪ್ಯಾಸೆಂಜರ್ ನಕ್ಲೇನ್ ಕೊನೊಪುನಂಚಿನ ಡ್ರೈವರ್. ಸೊ ಈ ಡ್ರೈವರ್ ನಕ್ಲ ನಡು ಆಪುನಂಚಿನ ಒಂಜಿ ಕಾಮಿಡಿನ್ ಏರ್ಪೋರ್ಟ್ ದ ಅರೌಂಡ್ ಇನ್ ಅಂಡ್ ಅರೌಂಡ್ ಆಪುನಂಚಿನ ಒಂಜಿ ಕಾಮಿಡಿ ಒಟ್ಟಿಗೆ ಸೇರಿದು ನಮ್ಮ ಎವರ್ ಗ್ರೀನ್ ಸಾಕ್ಷಿ ದಕುಲ್ ರೆಡಿ ಆದ ನಿಕ್ಲೇನ್ ತೆಲಿಪಾಯರ ಕಾತುಕುಲು ಅಂದೇರು ನಿಖಲ್ ದಾದಾನ ಬೋರ್ಡ್ ಪನ್ನಗ ಒಂಜಿ ಜೋರ್ದ ತಾಟಿ ಬಡುದು. ಲೆಟ್ಸ್ ವೆಲ್ಕಮ್ ಎವರ್ ಗ್ರೀನ್ ಸಾಕ್ಷಿ ಆನ್ ದ ಸ್ಟೇಜ್. Evergreen Garments and Exports, manufacturers and wholesalers of promotional t-shirts, sports jerseys and caps. Evergreen Garments and Exports, Alpha Towers, above Khazana Jewelry, Balmatta Road, opposite Mondovi Motors, Hampankatta, ಓವಾಂಡಲಂದಪ್ಪ ಈ ಕಾಪುನ ಒಂಜಿ ಬೇರತ್ತು ಅವಳ ಈ ಏರ್ಪೋರ್ಟ್ ಕಾಪುನ ಅಂತೂ ಬೇರೆನೆ ಅತ್ತು ಪನ್ಲೆಕ್ಕ ಎನ್ನ ಬುದರ್ ಸಿಡಿಡಿ ಪಂಡ ಕಾರ್ ಡ್ರೈವರ್ ದಾಮೋದರೇ ಅಂಡ ಜನಕುಲ್ ಮಾತ ಮೋಕೆಡ್ ದಾಮು ದಾಮು ಒಂದ್ ಪೇರು ಬಾಂಬು ಯಾನು ಬಾಂಬೊಂದು ಬಂಡೆನಾ ದಾಮೊಂದು ಪನ್ಯತ ಅಂದ ಪಂಡ ಎನ್ನ ಬುದರ್ ಸಿಡಿಡಿ ಬಡಿ ಬಡಿ ಏ ಬಡಿ ಬಡಿ ಅತ್ತ ಸಿಡಿಡಿ ಸಿಡಿಡಿ ಪಂಡ ಕಾರ್ ಡ್ರೈವರ್ ದಾಮು. ಓ ನಿನ್ನ ಸಿಡಿಡಿ ಅಂಡ ಎನ್ನ ಆಡಿಡಿ ಅಜ್ಜಿಬೇಡಿ ಅಜ್ಜಿಬೇಡಿ ಅತ್ತೆಯ ಆಡಿಡಿ ಪಂಡ ರಿಕ್ಷಾ ಡ್ರೈವರ್ ದಿನೇಶ್ ಮೋಕೆಡೆಂಕ್ ದಿನ್ನು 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 ಅನ್ ಲೆಪ್ಪೇರು ಅವಂದು ಈ ಎರಿಲ್ ಕೊಂಡ್ರೆ ಬತ್ತೀನಿ ಏ ಕೊನ್ಪಿನೇ ನಮ್ಮಲ್ ಪುನಃ ಉಂಡ ಮಗ ಲೆತೊಂಬೋಬಿನಿ ಅವೇ ಎರೇನಿ ಏ ರೋಸ್ಟ್ ಗೀ ರೋಸ್ಟ್ ಏ ಈ ರೋಸ್ಟ್ ಅತ್ತೆ ಮಗ. ಏ ರೋಸ್ಟ್ ಪಂಡ ಗಗನ ಸಖಿ ಒಂದು ಪೂಕಿ ಪಂದಕ್ಕ ಈ ಏರೇನ್ಲೆ ತೊಂಬಾರೆ ಬತ್ತೀನಿ ಪೈಲೇಟಿ ಪೈಲಟ್ ಏ ಪೈಲೇಟಿಯ ಪಂಡ ವಿಮಾನದ ಡ್ರೈವರ್ ಓ ಇತ್ತೆ ಆತಮಲ್ಲ ವಿಮಾನದ ಡ್ರೈವರ್ ಈತೆಲ್ಲ ರಿಕ್ಷಾಡ್ ಬರ್ಪಿನ ಎಂಚಿನ ಬಣ್ಪಯ ವಿಷಯ ಗೊತ್ತಿಜ ಆರು ವಿಮಾನ ಉಡ್ಪಿನ ಅತ್ತ ವಿಮಾನ ಏ ಚಕ್ರ ಮೂಜಿ ಚಕ್ರ ಅರೆ ಒಂಜಿ ಚಕ್ರ ಜಾಸ್ತಿ ಅಂಡಲ್ಲ ಪೋಡಿವೆ ಓ ಆತೇನಾ ನಾನು ಸ್ಟೆಪ್ನಿ ಸಮೇತ ಇಲ್ಲಡ್ ಬಿಡ್ದವ ಇದೆ ಇತ್ತೆ ಸ್ಟೆಪ್ನಿ ಇಲ್ಲಡ ಓ ಅವು ಸ್ಟೆಪ್ನಿ ಎತ್ತು ಬೊಕ್ಕ ರಿಕ್ಷಾದ ಸ್ಟೆಪ್ನಿ ಹಾ ಒಂಜಿ ಚಕ್ರ ಜಾಸ್ತಿ ಅಂಡಲ್ಲ ಪೋಡಿವೆ ರೀ ಅರೆಗೋಲ್ ಒಂಜಿ ಚಕ್ರ ಕಮ್ಮಿ ಅಂದಸ ಅವಂದು ಹೊಡೆಂಜಿ ಹೊಡೆ ರಾಜ್ಯ ಅವಳು ಏ ತಾಡ್ತಾನಲ್ಲ ಇದೇಗೆ ಬತ್ತು ಸೈಪುನ್ ಮಾರಿ ಏರಿ ಯಾನ ಅಡಿಪ್ಪುಣ ಏ ಎಂಚ ಯಾನ ಅಡಿಪ್ಪುಣ ಎಂದ ಎಂಕುಲ್ ಮಾತಾಡಿದ ಅಂತಿನಗುಲ ಏ ಓಯ್ ಯಾನ ಖಜವ್ ಅಡಿಪ್ಪುಣ ಎಂದ ಈ ಕಜವಾಡುಪುನ ಎಂದು ಗೊತ್ತುಂಡು ನಿನ್ನ ಪುದರ್ದಾದ ಅಂದ್ಕೆ ಎನ್ನಿ ಕಾಂಪರೆ ಮುಲೇರ್ಲ ತೀರ್ಪೋಯರ ದಯಗಿ ಕೋಂಪುಗೆ ಏ ಓಯ್ ಎನ್ನ ಪುದರ್ ಕಾಂಪರೆ ಬನ್ನಿ ಮಾರೆ ನಮಲ ಕಾಫೆರೆಗೆ ಬೈದೀನಿ ಏ ಕೆಪ್ಪ
ಕಾಪುನತ್ತು ಆನ ಬುಧರ್ ಬನ್ನಿ ಕಾಂಪ್ರೆ ಕಾಂಪ್ರೆ ಅಂತ. ಅಂದ ವಾ ಒಂಜಿ ಪಾಪದ ಫೋನ್ ಮಲ್ಪಡ್ಗೆ ನೀ ಕುಲೀನ ಬಂದ್ಬಿನಿ ಕುಡ್ಲಾಡುತ್ತಿಂದ ಏನು ಸುರತ್ ಕಲ್ಲು ಬತ್ತೆ ಕಾಟಿ ಬಲ್ಲ ಬತ್ತೆ ನಕಲಿನ 2 ಗಂಟೆ ಕಾಪವರು ಅವೇ ಒಂಜಿ ಬಿದೆ ಹಿಡಿದು ಬರಡ್ಗೆ 2 ಗಂಟೆ ದುಂಬತ್ತು ಕಾಪ ಮಾರಿಲು ಹಾಗೆ ಖಜಾವುಲ್ ಪುರ ಒಂಜಿ ವೇಳೆ ನೀ ಕಿಲೇಮಿ ನಿಂದತ ಫ್ಲೈಟ್ ದನ್ನದ ಟೈರ್ ಪಂಚರ್ ಔಡ್ ಮಾರಿಲ ಬರ್ರೇನಿ ಬಲ್ಲಿ ಹಾಗೆ ಖಜಾವುಲು ಹಾಗೆ ಏ ಆಯ್ ಕಜ ಒಂದೇರೆ ಬನ್ನಿಯಾ ఆయన అమ్మేరి Put your hands up, yes. Get ready for the hardest song. Get ready for the hardest song. ఎనవే సిడిడి పన్నం బ్యారడి అన్నమి ఉండా దాయేగ్ రడ్డ అనార్కలి వత్తుంది ನದೆ ಸೇಸಿ ಪಂದೆ ಜೆರ್ಸಿ ಜೇಸಿ ಹತ್ತದೆ ನರ್ಸಿ ಯಾವ ನಿನ್ನ ಸೇಲೆ ಬೋರ್ಚಿ ಜೊಲ್ಲೆ ವತ್ತಂದ ಅಲ್ಲಿಗೆ ಒರ್ಸಿ ನದ ಜೆರ್ಸಿ ಹೌದುಲ ಮಾನಿ ಓಡಿಡುಂದೊಂದು ಒಂಥರ ಮಲ್ತೂಪಿನಿ ಏನಾನ ನೀನಾನ ಈತ್ನಟ ಏನಂತು ಅಂತೆ ಈ ಸಲ ನೀನನಿ ತೂಪಿನ ನದೆ ಸೇಸಿ ಮಾನಿ ಮಾತ್ರ ಅಲ್ಲ ವಿನಿಲ ಓ ಅಂಚಡಿ ಈ ಸಲ ಉಂಡ ಅಂದ ದಾದಾ ವೆನಿಲ್ಲ ಒಂದು ಆರು ಬತ್ತೇರ ಏರ್ ನಿನ್ನ ಅಮ್ಮೇರ ಓ ಪೈಲಟ್ ಆ ಬತ್ತೇರು ಬತ್ತೇರು ಆರು ಬತ್ತೇರ ಏರ್ ಆರ್ ನಿನ್ನ ಅಮ್ಮೇರ ಆರ್ ಬತ್ತಿನತ ಆರ್ ಬತ್ತದ ಲ್ಯಾಂಡ್ ಕುಡ್ತದ ಲ್ಯಾಂಡ್ దాదేని ಕುಜಾಲೆ పెట్టు జోరుండోడు ಒಯ್ಕಿ కోరిగు ಬೋರಿಗತ್ತಿ ఒక ನಿನ್ನ ಸಾವುಗು ಬೋರಿಗೆ ಎಂಚಿ ನಂಬೆ ಆ ಜನ ವಿಮಾನ ಡ್ರೈವಿಂಗ್ ಮಾಡ್ತಾನೆ ಫೋನಾಗ ಒಲ್ಲ ಚಾಕ್ ಚೈನಡ್ ಉಂತಂಡ చాకు చై నడుందడు అదండి ಅಂಚ ಅಲ್ಪ ಕೊರನ್ ಉಂಡತ್ತ ಮುಲ್ಪ ಕೊರೊಂದು ಬರ್ವೇರಿ ಆರು ಏರು ಗತ್ತಂಡ ఏరు ಪ್ಲೇಟ್ ಕೈಟೆ ಬತ್ತಂಬೇರ ಆರಿ నంబే అవు అనాది కాలోడు దించి బైదిన పద్ధతి అగల్లగల్ల ప్లేట్న అగులగులే పచ్చనోడు ಏ ಫ್ಲೈಟ್ ಯಾ ఫ్లైట్ ఇమణ ఇమణ ಲೈಟ್ ವೆಯ್ಟ್ ಫೈಟರ್ ಆರಿ పైలట్ ఆ. ఉందా ಏನಂದೆ అవు పైలట్ అత్తప్ప ಒಕ್ಕ అవు పుంటది పుట్టిన కోల్గేట్ ಕಮಿಯರ್ అలా నిన్న మాకు ఎలెప్పును ಏರಿಯಾ అమ్మేరు బండి ಏ ಕಮಿಯರ್ ಬನ್ನಿ ಹಾಯ್ ಬಾಸ್ ಕೈ ಕೊರ್ಪಾರೆ ಹೆಂಗ್ ಕತ್ತು ಜರ್ಪಾರೆ ಏನು ಏನಾತು ಲಗೇಜ್ ಜರ್ಪಾರೆ ನೀ ಲಗೇಜಾ ಒಂದೆರಡು ಆರೆ ಅವಲಿ ಹೌದೇ ಅವು ಹಗುರ ಉಂಡು ఆయన సరి తూలగే ఆయన తుండ పైలట్ లెక్క తోజునై ఆ ఫ్లైట్ వచ్చిన లెక్క తోజు ಹೇಗೆ ಒಂದು ಟೂಲ್ಸ್ ದ ಬಾಕ್ಸ್ ಅತ ಅವಳು ಟೂಲ್ಸ್ ಹತ್ತು ಮಾರೆ ಒಕ್ಕ ಡ್ರೆಸ್ ಪ್ರಾಪರ್ಟಿ ಕಾಸ್ಟ್ಯೂಮ್ ದಿದಿ ಕೂಡಿಂಗ್ಲೆ ವಿಮಾನಕ್ಕೆ ಅಧ್ಯಕ್ಷರು ಬೈದಿನತ್ತ ಅಂದತ ಲಕ್ಷ್ಮಣ್ ಕುಂದರ ಅವು V4 ದತ್ತ ಕುಂದೇರು ಅಮೇರಿಕದ ಓ ಪಂಪು ಪಂಪ್ ಅತ್ತಿ ಬುಕ್ಕ ಪಂಪ್ ಅಂಪಡಿನ ತಿಗಲೆಡು ಅಂದತ ಟ್ರಂಪುದೆ ಅವಳು ಅಂದ್ ನಿಗಲೆ ಹಂಪ್ ಎಂಕಲ ರೋಡ್ ಜಂಪೇ ಜಂಪ್ ದೇ ಇರ್ ಗಗನ ಸಖಿ ಪಣ ದಾದ ಬಂದಿ ಎಂದರಿ ದಗಣ ಸಾಕಿ ಅವು ಶೂರ್ಪನಕಿನ ಮೆಗ್ದಿದೆ ಅವಿನ ಅಪ್ಪೆ ಕರೆಕ್ಟ್ ಬಂಡಾರು ಅಲ್ಲೇ ಅವು ಪಾತೆರುಂಡು ಬಾಯಿ ಬರ್ಕೊಂಡು ನಿಗಲಿತ್ತೆ ಮಿತ್ವ ಬರತ ನಿಗಲಿ ಅವ್ಳು ದಾದ ಬೇಲೆ ತೆಲ್ಪುಡು ತೆಲ್ಪುನಿಗೆ ತೆಲ್ಪುನಿ
ಕರ್ಮ ಹಾ? ಓ ಬೋರ್ ಮಾಡಿ ಇಡಿ ಬಲೆ ಬೋಲ್ ಮಂಡೆ ತೂಲಿ ಯಾನಿತ ನಿಕ್ಲಿಗೆ ಡೆಮೋ ತೋಜವೆ ಇತ್ತ ದಾಮುಗೆ ಡೆಮೋನಾ ಅಂಚತ್ತಿ ಬಕ? ತೂಲಿ ದಿತ್ತೆ ಫ್ಲೈಟ್ ಬಂದೆನ್ನಲೆ ಹಾ. ಇದು ಡೆಮೋ ಓಕೆ ಹಾ. ದಿಯನ್ನ ಲೆಫ್ಟ್ ಸೈಡ್ ಪ್ಯಾಸೆಂಜರ್ ಒಂದು ರೈಟ್ ಸೈಡ್ ಪ್ಯಾಸೆಂಜರ್ ಡ್ರೈವರ್ಲೆ ಗೇರ್ ಪಾಡ್ಲತ್ತಾ ಆನಪ್ಪ ಅಂದ ಪರ್ದು ಮಿನಿ ಗಾಡಿ ಉಂಡ ಪೊಲೀಸ್ ಬರ್ತವ್ರಿ ಹೌದಾಗಿ ಇರ್ ಬಿಯರ್ ಮಾಡ್ರಿ ಬನ್ನಿ ಬಿಯರ್ ಅತ್ತಿಯ ಗೇರ್ ಹಾಡ್ ಹಾಡ್. ಅಟೆನ್ಷನ್ ಅಪ್ಪುಜಿ ಅಪಿನಿಚ್ಚಿ ಅಟೆನ್ಷನ್ ಪ್ಲೀಸ್ ಅನೌನ್ಸ್ಮೆಂಟ್ ನಮಸ್ಕಾರ ಪ್ರಯಾಣಿಕರಿಡ ಕಳಕಳಿಟ್ಟು ಕೇನುಂದಾದ ಪಂಡ ನಿಗುಲು ಕುಲ್ಲಿನ ಸೀಟ್ ಸಮಯ್ಯಿಡಲ ಒಂತೆ ಸುಧಾರ್ತೆದು ಕುಲ್ಲುಲೆ ದನಿ ಕಂಡಾಬಟ್ಟೆ ಸಾಲುಡುಲೆರಿ ಸರಿ ಮಲ್ಪ ರಾಜನಟ ಖಾಸಿಚ್ಚಿ ಎಲ್ಲೆ ಜೋಕುಲ್ನ ಬಗ್ಗೆ ಗಮನ ಬೋಡಪ್ಪ ಬೊಕ್ಕ ನಿಗಲ್ನ ಸಾಮಾನಿಗೆ ನಿಗುಲೇ ಜವಾಬ್ದಾರಿ ದಾಕದ್ ಕೊಂಡ ಎಂಕಳ್ಳ ಮಿನಿಕೇಂದ್ರೆ ಬರಡೆ ಮುಖ್ಯವಾದಕ್ಕೇನ್ಲಿ ಬಯ್ಯಡ್ ಬೊಕ್ಕ ನಮ್ಮ ಪೈಲಟರ್ನ ಡ್ರೈವಿಂಗ್ ಒಂತೆ ರ್ಯಾಶಿ ಅಂಚ ಸೀಟ್ ಬೆಲ್ಟ್ನು ಬಿಗಿತ್ತು ಕಟ್ಟೊಂದ್ಲೆ ಬೊಕ್ಕ ಏರಾಂಡಲ ಕೊಟ್ಟ ಪಸು ದಿನಗಳ ಗ್ರಾಚಾರ ಸರಿದಂತೆ ನೀರಿಡ್ ಜಪ್ಪೊಡಾಯಿನ ಪರಿಸ್ಥಿತಿ ಮಿನಿ ಬತ್ತುಂಡ ಜಪ್ಪರೆಗ್ ಎದುರುಡ್ ರಡ್ಡು ಪಿರೌಡ್ ರಡ್ಡು ಬಾಕಿಲುಂಡು ಆಂಡ ಪಿರಾವ್ದ ಬಾಕಿಲ್ದ ಬಿಜಿಕ್ರೆ ಒಂತೆ ಟೈಟ್ ಉಂಡು ಬೊಕ್ಕ ನೀರುಡ್ ಜಪ್ಪೊಡ್ ದುಂಬು ನಿಗಲ್ನ ಸೀಟ್ ದಡಿ ಟುಪ್ಪುನ ಜಾಕೆಟ್ಗೆ ಪುಸ್ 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 ಬಂದು ಗಾಳಿ ಪಾಡ್ದು ಅವೆನ್ ನಿಕಲ್ನ ಕೆಕಿಲು ಪಾಡೊಂದು ಆವಡಿ ಈ ಊರುದ ಸರ್ವಧರ್ಮ ದೈವ ದೇವಿಯರು ನಮ್ಮನ್ನು ರಕ್ಷಣೆ ಮಲ್ಪೇರು ಪಂಪಿನ ಭರವಸೆಡು ಪಿದಾಡ್ಗ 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 ಗಾಡಿ ಬೋರ್ಗು ಬೈದು ನಾನು ಬೋರು ಬೈದಿನ್ ಗಾಡಿ ಹತ್ತು ಬೊಕ್ಕ ಬೋರಾತಿ ನಿನ್ನ ಮಂಡೆ ಮಂಡೆ ಸಮಾತುಲಿಗೆ ಆಯ್ ಕಜ ಹೊಡ್ಪೇನ ಓಡ వచ్చుವೇನ ಒಂಜಿಲಂದ ಜಾಪು ಅಣ್ಣ ಏ ಅಣ್ಣ ಏನ ಒಂದು ಓಡ ದುಂಪೋಪು ಜೋಡು ಮಾಡಿ ದುಂಪೋಪುಜಿ ಹೌದಾನೆ ಗ್ಯಾಸ್ ಖಾಲಿ ಆಗ್ತದೆ ದಾದಿ ಪೊಂಡಲು ಪಡ ದಾದಿ ಎನ್ನುತ್ತಾರೆ ಒಂದು ಮಂಡ ಬಂದು ಎನ್ನದ ಅಂಚತ್ತಿ ಇದಕ್ಕೆ ತಗೆ ತಂಗಡಿ ಅಕ್ಕ ಮೆಟ್ಟಿ ಬದಿ ಏರ್ಲಿ ಇದ್ದಾರ ಒಳ್ಳೆರು ಬೊಕ್ಕ ಬುಡೆ ಜಿಜ್ಜೊಲೆ ಅತ್ತಿ ಇದಕ್ಕೆ ಪೊಂಡಲ ಬಂಗ ಗೊತ್ತುಂಟ ಏಂಚೆ ಪೊಂಡಲ ಬಂಗ ಗೊತ್ತುಂಟ ನೀಗ್ ಗೊತ್ತುನ್ನದು ಯಾವ ಅಲ್ಲ ಯಾನೊಂಜಿ ಮೈಸೂರಿನ ಊರಿಡಿಯ ನಾಡುನು ಒಂಜಿ ಸೂಡಿ ಮೈಸೂರಿನಿಗಂತ ಏರಪ್ಪ ಮೂಲ್ದಿಟ್ಟಿನಿ ಇಟಿ ನಾಡ್ ಸಾಕಾನ್ ಒಂದು ಮೈಸೂರು ಎತ್ತಲೆ ಓ ಬೋರಿ ಬಸವೇ ಏನ ಪ್ಲೀಸ್ ಕಮ್ಮ ಎಂಚ ಎರಡಲಿ ನೀ ಓಯ್ ನೆಟ್ ಈರ್ ನೋವು ರಡ್ಡಲ ಎನ್ನನಿ ಓ ದೇವ ನಂಗೆ ಒಂಜೆನ್ ತಾಂಕರ ಬಂಗಾಪುಂಡು ಈ ಜನ ರಡ್ಡೆನ್ ತಾಂಕೊಂಡತ ಮಾರೆ ಸಾಯ್ತು ವತನ ನೇ ಹೋಯ್ ಯಾನ್ ಅಂಚಗೆ ನೆತ್ತೆ ಓಕೆ ಎಂಚ ನೆಟ್ಟಿನ ಚಾಯ್ಸ್ ಹೂವು ಎನ್ನ ಒಂದು ಹೌದಾನಿ ಒರಿಜಿನಲ್ ಚಾಯ್ಸ್ ಪಗವು ಅವು ಓನ್ಲಿ ಲೇಡೀಸ್ ವಾಯ್ಸ್ ಪಗ ಮೇರ್ನ ಆಫೀಸರ್ ಚಾಯ್ಸ್ ಓಕೆ ಎನ್ನ ಎಂಚ ಎನ್ನ ಅವೇನು ಪೂರ ಒಟ್ಟು ಕೊಲ್ಲದು ಪರ್ನಾಗ ಒಂದೊಂದು ಫಿಂಗರ್ ಚಿಪ್ಸ್ ಇಂಚೆನ ಬುಂಡ ನಿಗಲು ಚಿಪ್ಸ್ ಅಂದ್ ತಿಂಗುವಾರು ಯಾನ ಯಾನ್ ಕೊನಪ್ಪ Vikram
ಬಾಯ್. ಅತ್ತಪ್ಪ ಅವು ಬೇತಾಲೆತ್ತು ಅವನಿಗೆಲ್ಲ ಕುಟುಂಬದ ಕುಲ್ಲೆ ಸಮಾತು ಏನ ಅವು ಫೋನಾಗಲೇ ಕಿಸ್ ಬರೋನ್ ಬೋಯ್ನಿ ಅಂತ ಆಯ್ ಶಬಾಷ್. ಡ್ರೈವರ್ ಶಾಲ್ ವಿ ಮೂವ್ ಬಲ್ದಿ ಕುದುರೆ ಪೋಯಿ ನೀವು ಅಕ್ಕ ಒಂಜಿ ನಿಮಿಷ ಹೊಂತಲೆ ಓಕೆ ದಾದಿ ನೀ ಕುಲ್ಲು ಮಿತ್ತು ಫೋನಾಗ ದಾನೆ ಒಂಜಿ ತಿಂಗಳು ಅವಲೆ ಕುಲ್ಲೊಡೊಂದು ಪೋಪಿನೆಂಚ ಕೈ ಮಲ್ಲ ಬ್ಯಾಗ್ ಬತಮ್ಮ ಬರೈಟ್ ದಾದಂಡಿ ದಾದವರ ಜಿಂಜಾದರಿಯೇ ನೆಟ್ಟೆ ಅಂದೆ ಉಪ್ಪಡ ಬಚ್ಚಲು ಒಂದೇ ತಿಮಾರೆ ವೆಜ್ ತಗಲಿ ಬಗೈತೆ ನಿಟ್ಟೆ ನುಂಗೆ ಚಟ್ನಿ ಎಟ್ಟಿ ಚಟ್ನಿ ತೊರಕೆ ಕಂಪ್ಲೀಟ್ ಗೊತ್ತಾ ನಿಂಗೆ ಅವು ನಾನ್ ವೆಜ್ ದಕ್ಕಲಿಗೆ ಅದೇ ಓಯ್ ಹವಿನ್ ದಾದ ಅಲ್ಪರಿಯೇ ನಿನ್ನ ಬಲಸುನು ಒಂದು ನಿಗುಲ್ ಬಲಸ್ನಾಗ ಕಲ್ಲಿ ಗಂಗ ಸರಮಿನಿ ದೀಪಾರ ಏ ಎಕ್ಕಿನೇ ಖಾಲಿ ಹಂಗ ಸರ್ಜೀಪುನು ಅವಳಿನ ಮಿತ್ತಿನ ಅಕಲಿನ ಉಳಾಯಪ್ಪನ ಅದು ಯಾವುದೇ ಗುಣಪುಂದಾಗ ಏನು ವಿಷಯ ದಾದಿ ಗೊತ್ತುಂಡೆ ಮುಲ್ತದ್ದು ಅಡೆ ಫೋನಗ ಅಕ್ಲಿಗೆ ಎಂಚಿನ ಕೊಡ್ನಲ್ಲ ನಡಪ್ಪುಂಡು ಹೌದಾನಿ ಅಕ್ಲಿ ಹಳ್ಳಿ ದಕ್ಕಲತ್ತ ಆಡ ಪೇರ ಬಂದಾಗ ಅಂಚಾಪುಜಿ ಡೆಲ್ಲಿ ದಗುಲ್ ಬುಡ್ ಪೂಜೆ ಎರಡು ಅಂಚಾತಿ ಪೇರ ಬಂದಾಗ ಅಕುಲ್ ಫಾರಿನ್ ಆಡ್ಸತೆ ಪಿಜ್ಜಾ ಬರ್ಗರ್ ನೂಡಲ್ಸ್ ಮಲ್ಲ ಮಲ್ಲ ಐಟಮೆ ಬೋರ್ಡ್ ಹಾಪುಂಡು ಓ ಅವಿನೇ ಬರ್ಬರ್ ಒಂದು ಬರ್ಬರ ಅವಡಂಡ ರಡ್ಡ ಅರೆ ಮಾಡಲ್ ಲೋಡ್ ಮಲ್ಪೋಡ ಶಬಾಷ್ ಅವಸ್ಥೆ ತುಲಿ ದಾದಂಡೆ ಮಣ್ಣು ಖುಲ್ದಾಣತ್ತ ಐ ಶಬಾಷ್ ವೈಕಮ್ಮನಿಗೆಲ್ಲ ಬಂದೊಂದು ಬೆಚ್ಚಾಂಡೆ ಬೆಚ್ಚ ಅಂಡ ಏತ್ ಬೆಚ್ಚ ಅವರಿಯ ಮೂಲ ಒಂಜಾತ್ ಮೊನೆ ಮೆತ್ತ ಒಂದು ಅವ್ಳು ಮಿತ್ತು ಬೋದು ಮಾತೇರಿನ ಮೆಚ್ಚ ಅವನಾತ ಬೆಚ್ಚ ಅಂಡ ಏತ್ ಬೆಚ್ಚ ಅವೇರು ಚಾಬಿನ್ ಕರ್ಮನೆಕ್ಕಲು ನೀವು ದಾದ ಪಂಡರು ಎಂಕುಲ್ ಮೋದೆ ಬಣ್ಣ ಪಾಡ್ದು ಏರ್ನೇರಿನ ಮೆಚ್ಚವನ ಎಂಕುಲ್ ಮಲ್ಪನ ಸೇವೆ ಉಂಡತಿ ಅವ್ ನಿಸ್ವಾರ್ಥ ಜಿಂಜಿನ ಪಾಪಲಾಕದ ಸೇವೆ ದುಪ್ಪುದಕ್ಕಲು ಪಂತೆರು ಅಂಡದ ಬಾಯಿನಂಡಲ ಕಟ್ಟೊಲಿಗೆ ದೊಂಡದ ಬಾಯಿನ ಏಪಗಳ ಕಟ್ಟೆರ ಅಪ್ಪಿ ಬಂದು ಪಂಪಿನಕ್ಕಲು ಏತ್ಲ ಪಂಪೇರಿ ಅವನು ಕೇಳಂದು ಕುಲ್ಲರೆ ಪುರ್ಸೋತಿಜ್ಜೇರಗ್ಲ ಆನಿ ಸೆಪ್ಟೆಂಬರ್ 5 ಸಾರತ ಒರ್ಮನುತ್ತ ಎಂಪ ತಾಜಿನ ಇಸವಿಡು 5 ಜನ ಉಗ್ರರು ಒಂಜಿ ವಿಮಾನನ ಹೈಜಾಕ್ ಮಲ್ಪನಾಗ ತನ್ನ ಪ್ರಾಣದ ಆಸೆನ ಬಿಡ್ತು 351 ಜನನ ಬಚಾವ್ ಮಾಡ್ತೀನಿ ಎಂಕ್ಲಂಚಿನ ಒಂಜಿ ಗಗನ ಸಖಿ ಅವು ಬೇತೇರ್ಲತ್ತಿ ಧೀರೆ ನೀರ್ಜ ನಮ್ಮ ಮಾತ ಬೆಂಪಿನಿ ಎಂಕ್ಲೆಗ್ಲ ಬಂದಿದ ಬಡಾವುಗು ಅವೆಂತೂದು ಏ ಪಗ್ಲ ಕತೆ ಕಟ್ಟುರ್ಚಿ ನಾನು ಅಂಚನೆ ಬಾರಿ ಶೋಕದ ಒಂಜಿ ವಿಭಿನ್ನವಾಗಿ ಅಂಚಿನ ಒಂಜಿ ಪ್ರಯತ್ನ ಬತ್ತೇರು ಜನಕ್ಲೆನ್ ತೆಲಿಪಾಯರ ಏರ್ಪೋರ್ಟ್ ದ ಕಾನ್ಸೆಪ್ಟ್ ದೊಟ್ಟುಗು ಸೊ ಅಂಚನೆ ನಮ್ಮ ಜಡ್ಜಸ್ ನಕಲ್ಡ ಕೇನ್ಗ ತೀರ್ಪುಗಾರರ ನಕಲ್ಡ ಕೇನ್ಗ ಅಕ್ಲೆಗೆ ಪರ್ಫಾರ್ಮೆನ್ಸ್ ಎಂಚಾಂಡು ದಾದ ವಿಶೇಷ ಇತ್ತು ನೆನ್ ಬಂದು ಸೊ ಸುರುಕಾದ ಶಶಿರಾಜ್ ರಾವ್ ಕಾವೂರ್ ಸರ್ಪನ್ಲೆ ಈ ತಂಡುಡು ಹೊಸಬೇರ್ನಕಲ್ ಕೆಲವರು ರಾಂದಿನಿ ಒಂಜಿ ಇಂಟ್ರೊಡಕ್ಷನ್ ಮಾತಾರ ಒಂಜಿ ಇಂಟ್ರೊಡಕ್ಷನ್ ಮಲ್ಪಲೆ ಅಂದ್ ಯತೀಶ್ ಶೆಟ್ಟಿ ಬಂದು ಓಕೆ ನಾಗರಾಜು ಉಪ್ಪೂರು ಆರಿತ್ತೇರು ಮುಡಿದಿಂಚ ಚಂದ್ರಶೇಖರ್ ಬಂಟು ಚಂದ್ರಶೇಖರ್ ಬುಡ್ಚಿ ಇರಿನ ಪುದರ್ ಶಿಲ್ಪ ಉಚ್ಚಿಲ ಪ್ರಕಾಶ್ ಅವರಾಲ್ಮಟ್ಟಿ ವರುಣ್ ಪನಿಯೂರು ವರುಣ್ ಬೊಕ ಪ್ರಕಾಶ್ ಪಸ ಬೇರತೆ ಮೇರ್ಲಾ ಯತೀಶ್ ಓಕೆ ಸೊ ಒಂದೊಂದು ಮಲ್ಲ ಸಾಧನೆ ದಾದ ಪನ್ನಗ ಚಂದ್ರು ಒಂಜಿ ಕೇಂದ್ರ ಬಿಂದು ಆದ್ ಆರು ಮಸ್ತ್ ಅನುಭವದಾರು ಬೆತ್ತ ಟೀಮ್ದ ಬೆತ್ತ ಒಂದಿನ ಆ್ಯಂಗಲ್ ತೂತಿನಾರು ಹೊಸಬೇರ್ನಕ್ಲೇನು ಮಲ್ತ್ ಒಂಜಿ ಒಟ್ಟು ಸೇರಾದ ಒಂಜಿ ಕಾನ್ಸೆಪ್ಟ್ ಮಲ್ಪ್ ನೋಡದೆ ಮಲ್ಲ ಚಾಲೆಂಜ್ ಆ ಮ್ಯೂಸಿಕ್ ದಾರ ಒಂಜಿ ಸ್ಪೆಷಲ್ ಥ್ಯಾಂಕ್ಸ್ ಆ್ಯಕ್ಚುಲಿ ಮ್ಯೂಸಿಕ್ ಮಸ್ತ್ ಒಂದಕ್ಕೆ ಪವರ್ ಕೊಡ್ತುಂಡು ಒಟ್ಟು ಟೀಮ್ ಪರ್ಫಾರ್ಮೆನ್ಸ್ ಎಡ್ಡೆತ್ತುಂಡು ಸಿಂಗಲ್ ಲೈನ್ ಪಂಚ್ಲ ಎಡ್ಡೆತ್ತುಂಡು ಅಂಡ ಕಾನ್ಸೆಪ್ಟ್ ನಲ್ಲ ಒಂಚೂರು ಗಟ್ಟಿ ಮಲ್ದೊಲಿ ಪಂಡ ನಿಕ್ಲ ಸಬ್ಜೆಕ್ಟ್ ಎಡ್ಡೆತ್ತನು ಬೊಕ್ಕ ನಿಕ್ಲ ಒಂಜಿ ಪರ್ಟಿಕ್ಯುಲರ್ ಒಂಜಿ ಅನೌನ್ಸ್ಮೆಂಟ್ ಬೊಕ್ಕ ಐಕ್ ಅನೌನ್ಸ್ಮೆಂಟ್ಗೆ ಪೂರಕವಾದ ಒಂಜಿ ನಟನೆ ಮಲ್ತಾರೆ ಮೈಮಿಂಗ್ ಮಲ್ತಾರೆ ಅವು ಭಾರಿ ಸೂಪರ್ ಆತನು
ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಸರ್. ನಮ್ಮ ಚೈತ್ರಡಕೇನ್ಗ ಅರೆ ಪರ್ಫಾರ್ಮೆನ್ಸ್ ಎಂಚಾನಂದ್ ಬಂದು ಎವರ್ಗ್ರೀನ್ ಸಾಕ್ಷಿ ದಕ್ಕಲ ಮಸ್ತ್ ಜನ ಹೊಸ ಪೇರು ಆರ್ಟಿಸ್ಟ್ ಉಳ್ಳಿರಂದಿಂಕ್ ಇತ್ತ ಗೊತ್ತಾಂಡು ಅವು ಲೆಕ್ಕ ತೂಂಡ ಇಟ್ ವಾಸ್ ಅ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್. ಒಂಚೂರು ರಿಹರ್ಸಲ್ ಜಾಸ್ತಿ ಮಲ್ದಂಡ ನನ್ಲಾತ್ ಪರ್ಫೆಕ್ಷನ್ ಬೈದೆ, ಎಸ್ಪೆಷಲಿ ಸೀರಿಯಸ್ ಡೈಲಾಗ್ಸ್ ಉಪ್ಪುನಲ್ಪ ಒಂಚೂರು ನನ್ನ ರಿಹರ್ಸ್ ಮಲ್ದಂಡ ಇಟ್ ವುಡ್ ಹ್ಯಾವ್ ಬೀನ್ ಈವನ್ ಮೋರ್ ಬೆಟರ್. ಬಕ್ಕ ಓವರ್ ಆಲ್ ಮಸ್ತ್ ಪೊರ್ಲಾತದು. ಬಕ್ಕ ಏರ್ ಹಾಸ್ಟೆಸ್ ರಡ್ಡ್ ಜನಲ ಒಂಜಿ ತೆಂಗೊತ್ತು ನೀರು ಪೊನ್ನೆ ಅಂದು ಬಕ್ಕ ಈರ್ಲು ಉಂಡತಿ ನಿಕ್ಕಲು ಒಂಜೇ ಲಕ್ಕ ತೋಜಲ್ಲ ತೋಜು ಅಂತಾರೆ. ಅವು ಹೇರ್ ಸ್ಟೈಲ್ ಬಕ್ಕ ಬಾಡಿ ಲ್ಯಾಂಗ್ವೇಜ್ ಮಸ್ತ್ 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 ಪೊರ್ಲಾತಂಡು. ನಿಕ್ಕುಲ್ ಬಾರಿ ಮೆನ್ಕೊಂಡಿರ್ತಾರೆ ಇಡೀ ಪ್ಲೇಟ್. ಸೊ ಕಂಗ್ರ್ಯಾಚುಲೇಷನ್, ವೆರಿ ವೆಲ್ ಡನ್. ಥ್ಯಾಂಕ್ ಯು ಸೋ ಮಚ್. ಏತು ಶೋ ಕುಡು ಪಂಡೆರ್ತಿಲ್ಲ ಯಾರು ಪನ್ಪುನಕೇನು ಮಾತ ದೆತೋನ್ಗ ಅಂದ ಆಪು. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಅಂಚನೆ ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್. ಬ್ಯಾಕ್ಗ್ರೌಂಡು ಬಕ್ಕ ಇಡೀ ಗಗನ ಸಕ್ಕೀರು ಪಕ್ಕ ಗಗನ ಸಕ್ಕೀರಿ ಅಂಚನೆ ತೋಜುವರು ಚಂದ್ರ ಪನ್ಪುನ ಬಿಡ್ಚಿ ಬಹುಶಃ ಮುಲ್ಪ ಮಸ್ತ್ ಜನಕ್ಕೆ ಡೌಟ್ ಉಪ್ಪು ಪೊನ್ನ ಹನ ಅಂತ ಯಪಲ ದುಂಬುರ್ದಿ ನಮ್ಮ ಪರೊಂದೆ ವೇದಿನಿ ಚಂದ್ರಶೇಖರ್ ಇತ್ತ ಏರನ್ ಪನ್ಕ ಸರ್ ಸುರುಟು ಜನಕ್ಲೆಗೆ ಪಂಡ ಅಕ್ಲೆಗೆ ಗೊತ್ತು ಜಾತೆ ಚಂದ್ರಶೇಖರ್ ಹೊರ ಈರು ಒಂಚೂರು ದುಂಬಾರೋಡು ಹಾ ಅಭಿರಬೋಲಿನದ ಓಕೆ. ಸೊ ಇಡೀ ಟೀಮ್ದ ಒಂಜಿ ಯಾರು ಕೇಂದ್ರ ಬಿಂದುಲ ಬದಲಾದರೆ ಇಡೀ ಒಂಜಿ ಕಾನ್ಸೆಪ್ಟ್ ಖುಷಿ ಆಯ್ತು. ಈತ ಇಂಕ್ಲು 2 ಜನ ಮಕ್ಕಳು ಜಡ್ಜ್ ನಕ್ಕಲು ಬಂದಿರುತ್ತೆ. ಆ ಒಂಜಿ ಪಾಯಿಂಟ್ ಉಂಡತೆ ಅವೇನು ಪತ್ತೊಲ್ಲೆ ಆ ಕಾನ್ಸೆಪ್ಟನ್ನು ಪತ್ತೊಲ್ಲೆ ಅವೇನು ಪತ್ತೊಂದು ನನ್ನ ತುಂಬ ಗಣಿಕಲಿಗೆ ಒಂಜಿ ಬಸ್ತು ದಾಯಿಗೆ ಆ ಐತ್ ಪಿರವುದ ಬಕ್ಕ ಐರ್ದು ಬಕ್ಕದ ಇಂಚಿನ ಒಂಜಿ ವೀಕ್ ಪಾಯಿಂಟ್ ಉಂಡತೆ ಅವಿನೊಂದು ಭಯಂಕರ ಲೆಕ್ಕದ ಕೊಡ್ತನು. ಬಹುಶಃ ಆ ಒಂದೇ ನಿಕಲು ಪತ್ತೊಂದು ನಿಕಲು ಒಂಜಿ ಆತ ನಾವು ಸ್ಕ್ರಿಪ್ಟ್ ಮಂತಾರಂದಾಂಡ ಅವು ಮಸ್ತ್ ಒಂಜಿ ಇಡೀ ನಿಕಲ್ನ ಪರ್ಫಾರ್ಮೆನ್ಸ್ಗೆ ಪಂಚಿ ಕೊರ್ಪನಂಚ ನಾವು ಬಹುಶಃ ಅವೇನು ಭಾರಿ ಶೋಕ್ ಮಂತಾರೆ ಭಾರಿ ಯೂನಿಕ್ ಆಗಿತ್ತು. ನಾವು ಬಹುಶಃ ಆ ಕಾನ್ಸೆಪ್ಟ್ ಈ ತಿರೇಟ ಬೈದಿನಂಚಿನ ಪರ್ಫಾರ್ಮೆನ್ಸ್ ಭಾರಿ ಪೊಸತ್ತವು ಒಂಜಿ ಎಲ್ಲಿಯ ಪಾಯಿಂಟ್ ಅವು ಅಲ್ಪ ಎಡ್ಡೆ ನಿಕಲು ಪಂಚಸ್ದೆತ್ತರು ಅಲ್ಪ ನಿಕಲು ಮಸ್ತ್ ಪಂಚಸ್ದೆತ್ತೊಂದು ಬಾಯರು. ಸೊ ಅವು ಸಾಧ್ಯತೆ ಉಂಡು, ಅವು ತೋಷ್ಮ ಉಂಡು ಟೀಮ್ಗೆ. ಅವಿನ ತುಂಬ ನಿಕಲು ಖಂಡಿತ ಪರ್ಫಾರ್ಮೆನ್ಸ್ ಪನ್ಪರೆ ಸಾಧ್ಯ ಉಂಡು. 2 ಟೀಮ್ ನಟ್ಟು ಏರ್ ಆಪೇರು ಪನ್ಪಿನ ಬಟ್ ಸ್ಕೋರ್ದ ಮಿತ್ತು ಗೊತ್ತಾಪನು ಎಡ್ಡೆ ಕಾನ್ಸೆಪ್ಟ್ ಬಾರಿ ಸೂಪರ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಮುಜಿ ಜನ ತೀರ್ಪುಗಾರರ ಬಾರಿ ಶೋಕಡೆ ಪಾತೆರಿಯರ್ ಕಾನ್ಸೆಪ್ಟ್ ಬಗ್ಗೆ. ಸೊ ಇತ್ತ ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು ವೇದಿಕೆದ ಮಿತ್ತು ಯಾನ ನವೋದಯ ಯುವಕ ವೃಂದ. ಸೊ ಮುಕ್ಲ್ನ ಪ್ರಧಾನ ಕಾರ್ಯದರ್ಶಿ ಆಯ್ನಂಚಿನ ಯೋಗೀಶ್ ಸಾಲಿಯಾನ್ ಆ್ಯಂಡ್ ಅಂಚನೆ ರಘುರಾಮ್ ತಂತ್ರಿ ಗೌರವ ಅಧ್ಯಕ್ಷರು ದಯಮಲ್ತು ಮಿತ್ತ ಚಾವಡಿ ಬರೋಡು ವಿನಂತಿ ಮಲ್ತೊಂದುಲ್ಲ. ಐತ ಒಟ್ಟಿಗೂ ಗ್ರೇಸ್ ಮಾರ್ಕ್ಸ್ಲ ಇತ್ತ ಶಶಿ ಸರ್ 8 ಮಾರ್ಕ್ಸ್, ಚೈತ್ರ ಮೇಡಮ್ 8 ಮಾರ್ಕ್ಸ್, ರಾಮದಾಸ್ ಸರ್ 8 ಮಾರ್ಕ್ಸ್. ನವೋದಯ ಯುವಕ ವೃಂದ ಸೀಸನ್ ಅವಾರ್ಡ್. ಸೊ ದಯಮಲ್ತದ್ದು ಇರುವೆಲ್ಲ ಒಟ್ಟಿಗೆ ಸೇರ್ದು ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನಂದಿನಿ ದಕ್ಲ ಗಿಫ್ಟ್ ಹ್ಯಾಂಪರ್ ದಕ್ಷಿಣ ಕನ್ನಡ ಮಿಲ್ಕ್ ಯೂನಿಯನ್ ಇದೆಲ್ಲ ಯೋಗೀಶ್ ಸಾಲಿಯಾನ್ ಅಂಚನೆ ರಘುರಾಮ್ ತಂತ್ರಿಲು ಕೊರಡು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಕಾಸ್ಮೆಟಿಕ್ಸ್ ಸಿಗ್ನೇಚರ್ ಆಸ್ಥೆಟಿಕ್ ಕ್ಲಿನಿಕ್ ಆ್ಯಂಡ್ ಮೆಡಿಸ್ಪಾ ನೆತ್ತ ಗಿಫ್ಟ್ ವೋಚರ್ ದಯಮಲ್ತ್ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಥ್ಯಾಂಕ್ ಯು ಸೊಲ್ಮೆ ಸಂದವನಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಎವರ್ಗ್ರೀನ್ ಸಾಕ್ಷಿ ದಕ್ಲೆಗ್ಲ ನಮ್ಮ ಅತಿಥಿ ನಕ್ಲೆಗ್ಲ ಧನ್ಯವಾದ ಸರ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ಎಸ್, ನಮ್ಮ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನ ಅಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3. ಸೊ ನೆತ್ತ 2 ಟೀಮ್ನ ನಡುಟು ಪೈಪೋಟಿ ಆತನು ಬಾರಿ ವಿಶೇಷವಾದ ಬಿ ದೇವದಾಸ್ ಗಣಪತಿ ಪೈ ಎಂಟರ್ಪ್ರೈಸಸ್ ದಕ್ಲ ಟೈಮ್ ಎಕ್ಸ್ ತುಳುವ ಸಿರಿ ವರ್ಸಸ್ ಎವರ್ಗ್ರೀನ್ ಸಾಕ್ಷಿ. ಸುರುಕು ಪರ್ಫಾರ್ಮೆನ್ಸ್ ಕೊರ್ನಿ ನಮ್ಮ ಟೈಮ್ ಎಕ್ಸ್ ತುಳುವ ಸಿರಿ ಆ್ಯಂಡ್ ಅಂಚನೆ ಸೆಕೆಂಡ್ ಪರ್ಫಾರ್ಮೆನ್ಸ್ ಕೊರ್ನಿ ಎವರ್ಗ್ರೀನ್ ಸಾಕ್ಷಿ. ಸೊ ಇತ್ತ ಮ್ಯಾನ್ ಆಫ್ ದ ಮ್ಯಾಚ್ 2 ಟೀಮ್ದಲ್ಲ ನಡುಟು ನಮ್ಮ ನಿರ್ದೇಶಕರು V4 ನ್ಯೂಸ್ ದ ಲಕ್ಷ್ಮಣ್ ಸರ್ ಕೊರಿಯರುಲ್ಲೇರು. ಸೊ ಮ್ಯಾನ್ ಆಫ್ ದ ಮ್ಯಾಚ್, ಬೆಸ್ಟ್ ಪರ್ಫಾರ್ಮರ್ ಆಫ್ ದ ಮ್ಯಾಚ್ ಗೋಸ್ ಟು ಚಂದ್ರಶೇಖರ್, ನಮ್ಮ ಹೇರ್ ಹಾಸ್ಟೆಸ್. ಸೊ ಬೆಸ್ಟ್ ಪರ್ಫಾರ್ಮರ್, ಕಂಗ್ರಾಚುಲೇಷನ್. ಜೋರಾಯಿನ ಸಾಟಿ ನಮ್ಮ ಚಂದ್ರಶೇಖರ್ ಮೇರೆಗೆ ಅದ್ಭುತವಾದ ಕಲಾಕಾರ. ಎಸ್, ಸೊ 2 ಟೀಮ್ನ ನಡುಟು ಸುರುಕು ಪರ್ಫಾರ್ಮೆನ್ಸ್ ಕೊರ್ನಿ ಬಿ ದೇವದಾಸ್ ಗಣಪತಿ ಪೈ ಎಂಟರ್ಪ್ರೈಸಸ್ ದಕ್ಲ ಟೈಮ್ ಎಕ್ಸ್ ತುಳುವ ಸಿರಿ. 3 ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ದು
ಮುಕ್ಲೆ ಕೊರ್ನಂಚಿನ ಮಾರ್ಕ್ಸ್ ಈಸ್ 226 226. ಸೆಕೆಂಡ್ ಪರ್ಫಾರ್ಮೆನ್ಸ್ ಮಲ್ತೀನಿ ನಮ್ಮ ಎವರ್ಗ್ರೀನ್ ಸಾಕ್ಷಿ. ಎವರ್ಗ್ರೀನ್ ಸಾಕ್ಷಿ ಮುಕುಲ್ನ ಮಾರ್ಕ್ಸ್ 3 ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ದು ಕೊರಿಯರ್ 178. Congratulations, 2 points on the board and totally 4 points. And better luck next time, team Sakshi. And best wishes. Thank you so much. Thank you. Thank you. Thank you. Okay, so well, tuyarata inita bari shogu danchina performance red team la man of the match la erege red points tikkine en bandu. So ndu inita special and I hope nikul maatarla banchina nilke teltare en bandu. And especially adu nama judges nakle thank you pananola. Special thanks to Shashiraj Rao Kaur, Chaitra Shetty and Maim Ramdas sir. So anchene niklegla thank you so much. Karyakrama tood namak support malbore epala. So nanath gammat, nanath entertainment, nanath telike next episode yan barpa. And nikul maater lapaga telipoli. So tappanda tule nama comedy da karyakrama and nama artist nakle support manule panondu. Time to wind off. This is Vijay Valit signing off from this program. Until then, bye bye, take care and stay tuned to Sun Premium Refined Sunflower Oil Arpane Malpananchina Rowan Corporation Comedy Premier League Season 3. Until then, bye bye, take care and stay tuned to We4 Comedy Premier League. Comedy Premier League. Comedy Premier League. Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers, Automobile Partner Renault, Beverage Partner Nandini, Hospitality Partner Hotel Ocean Pearl, Healthcare Partner KMC, Technology Partner Digital Planet, Green Energy Partner Kumble Solar, Radio Partner Red FM, Fashion Partner Black and Black Fashion Analyst, co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushal's Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Biomont's Hair Replacement, Cochin Bakery, Day to Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College Ujre, Tribhuvan Hero, Sri Vedamayu Ayurveda Multi-Speciality Hospital, Deccan Carpets, Olympic Sports, Maya Happinessy Chocolatey Bar, Costume Cottage, SP Cinemas and Vedamarogya Ayurveda Aspatri.